ಧನುಷನ ಕಾರು ಫುಲ್ಲು ತಾರಂಡು ನಮಸ್ಕಾರ ಧನಿಕುಲ್ನಾಗ್ಲೆಗೆ ಎಂಕ್ಲೆಗಿನಿ ಬೇಲೆ ಎತ್ತಿನ ಓಲು ಪಂಡ ಸಂಪ್ಯ ಜಂಕ್ಷನ್ ಇರ್ತು ಒಳತ್ತಡ್ಕಗ್ ಪೋಪುನ ರೋಡು ಮೇರ್ಲದ ಕೈತಲ್ಲು ನೇರ್ಲ ಕಟ್ಟೆ ಪನ್ಪುನ ಪ್ಲೇಸ್ ಅಂಚ ಸೈಟ್ಗ್ ಎತ್ಯ ಇಂದೇನು ದುಂಬೆ ಬೇತೆಯರ ಫೌಂಡೇಶನ್ ಪುರ ಪಾರ್ದಿತ್ತೇರು ಮೇಸರ್ನಾಗ್ಲು ಅಂಚ ಐರ್ದು ಬುಕ್ಕ ಅಗ್ಲೆಗ್ ಆಪುಜಿಂದ ಪನ್ನೆರ್ದು ಬುಕ್ಕ ಎಂಕ್ಲೈನ್ ಕಂಪ್ಲೀಟ್ ಮನ್ಪೇರ ಪೋಯ ಎಂಕ್ಲೆಗ್ ಈ ಸರ್ತಿ ಇಂಟರ್ಲಾಕಿಂಗ್ ಮಡ್ ಬ್ಲಾಕ್ ಹಲ್ಲು ಕಟ್ಟ್ಯಾರ ಎತ್ತನ ಪಂಡ ಐನ್ ಕಟ್ಟ್ಯಾರಗ್ ಪಿಲ್ಲರ್ ಲಾ ಹೊಡಿತಂಡು ಸೈಡ್ಗ್ ಪೂರ ಪಂಡ ಕಾಂಕ್ರೀಟ್ ದ ಪಿಲ್ಲರ್ ಇಜ್ಜಾಂಡ್ ಐಕ್ ಬೋಡಾತ್ ಐನ ಸೈಜ್ಗ್ ಸೂಟ್ ಆಪ್ಲೇಕ ಕಲ್ಲು ಎಂಚ ಉಂತುನ್ ಬಂಡದು ಐನ ಸೈಜ್ನ್ ಪೂರ ಚಕ್ಕಿಂಗ್ ಮಲ್ತದಾತ್ ಐರ್ದು ಬೊಕ ಯಾನ್ ಎಂಸ್ಯಾಂಡ್ ದಿಂಜದ್ ಕೊರಿಯೆ ಅಂಚನೆ ಧನುಷ್ ಪೂರ ಕೊಂಡದೋತು ಐನ ರಾಶಿ ಪಾಡ್ಯೆ ಐರ್ದು ಬೊಕ ಸಿಮೆಂಟ್ ಬತ್ತಿಜಾಂಡ್ ಅಂಚ ಸಿಮೆಂಟ್ ಗ್ ಬೋಡಾತ್ ಒಂತೆ ಪೊಡ್ತು ಕಾತ ಅಂಚನೆ ಕೆಲವೆರೆಗ್ ಗೊತ್ತಿಜ್ಜಂದ್ನಕ್ಲೆಗ್ ಮಾತ್ರ ಪಂಡ ಇಂಟರ್ಲಾಕಿಂಗ್ ಮಡ್ ಬ್ಲಾಕ್ ಅಂಡ ಈ ಟೈಪ್ ಉಂಡು ಅಂಚನೆ ಐತ ವಿಡಿಯೋ ಪೂರ ದೆತ್ತೊಂದು ಇಪ್ಪನಾಗ ಸಿಮೆಂಟ್ ಬತ್ತಂಡ್ ಅಂಚ ಯಾಲ್ನ ಧನುಷ್ಲ ಐನ ಗಾಡಿ எடுத்து ಅನ್ಲೋಡ್ ಮಂತದು ಕೊಂಡೋದು ಪೂರ ಅಟ್ಟಿ ಪಾಡ್ಯ ಐರ್ದು ಬೊಕ ಯಾಲ್ನ ಧನುಷ್ಲ ಎಂಸ್ಯಾಂಡ್ಗೆ ಸಿಮೆಂಟ್ ಪಾಡ್ಯ ಐರ್ದು ಬೊಕ ಧನುಷು ಐನ ಪೂರ ಮಿಕ್ಸ್ ಮಂತೆ ಅಂಚ ಸಿಮೆಂಟ್ ಬಣ್ಣಗ ಲೇಟ್ಲ ಆದಿತ್ತು ನೆಡ್ದಾರ ಮಿಕ್ಸ್ ಪೂರ ಆದಾನಗ ಚಾಗ್ಲ ಪೊಡ್ತಾಂಡ್ ಅಂಚ ಸೀದಾ ಚಾಗ್ ಪೋಯ ಚಾ ಪೂರ ಪರ್ದು ಬತ್ತದು ಧನುಷು ಸಿಮೆಂಟ್ ಸರಿ ಕಲತ್ತದು ಐರ್ದು ಬೊಕ ಬಟ್ಟಿಗೆ ತಿಂಜಾಯೆ ಐರ್ದು ಬೊಕ ಯಾಲ್ನ ಧನುಷ್ಲ ಐನ ಪತ್ತೊಂದು ಹೋದು ಒಂಜಿ ಕಾರ್ನರ್ ಹಿಡಿಯ ಅಂಚ ಈ ಸೈಟ್ ಮೇಸ್ತ್ರಿಗಳು ಬೋನಿ ಮನ್ಪೆ ಪಂಡೇರು ಅಂಚ ಆರು ಸಿಮೆಂಟ್ ಪೂರ ಪಾಡ್ದು ಆರು ಮೂಲೆ ದಿಡೋನ್ ಇಪ್ಪನಾಗ ಬುಕ್ಕೊಂಜಿ ಕೋಡಿಡು ಯಾನ್ ಮೂಲೆ ದಿಡೋಂದಿತ್ತೆ ಇಂದು ಮೂಲೆ ಪುರ ದಾಯಿ ಕಲ್ಲುಡು ದಿಡ್ನ ಪಂಡ ಸೆಂಟ್ರಿಂಗ್ ದ ಪಿಲ್ಲರ್ ಇಜ್ಜಿ ಅಂಚನೆ ನನ್ನ ಫಸ್ಟ್ ಫ್ಲೋರ್ ಲ ಪೋಪುಂಡು ಅಂಚ ಐಕೊಂತ ಸ್ಟ್ರೆಂತ್ ಇಪ್ಪಾಡು ಪಂಡದು ಅಂಚ ಪಂಡದು ಮಡ್ ಬ್ಲಾಕ್ ದಾಲ ಸ್ಟ್ರೆಂತ್ ಇಜ್ಜಿ ದಾಯಗ ಪಂಡ ಲಿಂಟಲ್ ಪಾಡ್ತಾನಕನೆ ಐಕ್ ಸ್ಟ್ರೆಂತ್ ಬರ್ಪುಂಡು ಆಂಡ್ಲ ಒಂದೊಂಜಿ ಗ್ರಿಪ್ಗು ಸ್ಟ್ರೆಂತ್ ಲ ಜಾಸ್ತಿ ಇಪ್ಪಾಡು ಪಂಡದು ಕಾರ್ನರ್ಗ್ ಮೂಲೆಗ್ ಪೂರ ಈ ಕಲ್ಲುಡು ಪಿಲ್ಲರ್ ಕಟ್ಟೋಣ ಅಂಚನೆ ಸೈಡ್ ದ ನಾಲ್ ಮೂಲೆಲ ದೀರ್ದಾತ್ ಮೆಜರ್ಮೆಂಟ್ ಪುರ ತೂದು ಐ ಮೂಲೆ ಪುರ ಚಕ್ ಮಂತದು ಐರ್ದು ಬುಕ್ಕ ನಡುತ್ತ ಪಿಲ್ಲರ್ ದೀಡ್ನ ಪಂಡದು ನಾಲ್ ಮೂಲೆದಲ ಸುತ್ತ ನೂಲು ಪಾರ್ದು ಐಕ್ ಕರೆಕ್ಟ್ ಆದ್ ಕಟ್ಟುನ ಪಂಡದು ಮೇಸ್ತ್ರೆಲು ಓಲು ಮಾತ ಪಿಲ್ಲರ್ ಬೋರ್ಡ್ ಒಂದು ಪ್ಲಾನ್ ತೂದು ಐಕ್ ಬೋರ್ಡ್ ಅಪ್ಲೇಕ ಮೆಜರ್ಮೆಂಟ್ ಪುರ ಪಂಡೋನಿತ್ತೇರು ಅಂಚನೆ ಧನುಷು ಕಲ್ಲು ಪೂರ ಪತ್ತೊಂದತ್ತದು ಕೊರ್ಲೇಕನೆ ಯಾನ್ ಸಿಮೆಂಟ್ ಪುರ ಪಾರ್ದು ಕಲ್ಲು ದೀರ್ದು ಮೂಲೆನ್ ಪುರ ದೀರ್ದು ತೂಕ ಪೂರ ಮಂತದು ಮೆಜರ್ಮೆಂಟ್ ಪೂರ ಚಕ್ಕಿಂಗ್ ಮಂತದು ಓಡೆ ಮಾತ ಪಿಲ್ಲರ್ ಬೋರ್ಡು ಅಂಚ ಆಡೆಗ್ ಪೂರ ಕಲ್ಲು ದೀರ್ದು ಪಿಲ್ಲರ್ ದ ಮಾರ್ಕಿಂಗ್ ಪೂರ ಮಂತ ಅಂಚ ಫೈನಲಿ ಓಡೆ ಮಾತ ಬೋರ್ಡು ಔಟ್ ಸೈಡ್ ಆಡೆ ಪೂರ ಪಿಲ್ಲರ್ಗೆ ಒಂಜಿ ಕಲ್ಲು ಪೂರ ದೀರ್ದು ಐರ್ದು ಬುಕ್ಕ ಮಡ್ ಬ್ಲಾಕ್ ಒಂಜಿ ಸಾಲು ಕಟ್ಟುನ ಪಂಡದು ವಾಟರ್ ಲೆವೆಲ್ ಮಾರ್ಕಿಂಗ್ ಪೂರ ಮಂತದು ಅಂಚ ಐತ ಥಿಕ್ನೆಸ್ ಗೆ ಬೋರ್ಡ್ ಆಪುನ ಮೆಜರ್ಮೆಂಟ್ ಗೆ ಕಡ್ಡಿ ಪೂರ ಧನುಷು ಮಾರ್ಕ್ ಮಂತೆ ಐರ್ದು ಬುಕ್ಕ ಐಕ್ ಬೋರ್ಡ್ ಆಪ್ಲೇಕ ನೂಲುನು ಪೂರ ಪಾಡ್ದು ಧನುಷು ಮಡ್ ಬ್ಲಾಕ್ ಪೂರ 11 ಕೊರೊಂದಿತ್ತೆ ಅಂಚ ಆಯ್ 11 ಕೊರ್ಲೇಕಾನೆ ಎಂಕ್ಲ ಮೂಲು ಯಾನ್ಲ ಮೇಸರೆಲ್ಲ ಸಿಮೆಂಟ್ ಪಾಡ್ದು ಐಕ್ ವಾಟರ್ ಲೆವೆಲ್ ಸರಿ ಮಾರ್ಕ್ ಬೋರ್ಡ್ ಆಪ್ಲೇಕ ದೀಡು ಅಂದಿತ್ತ ಈ ಮಡ್ ಬ್ಲಾಕ್ ತಿರ್ತಗ ಮಾತ್ರ ಸಿಮೆಂಟ್ ಪಾಡ್ಯಾರ ತಿಕ್ಕುನ ಐರ್ದು ಬುಕ್ಕ ಸಿಮೆಂಟ್ ಪಾಡ್ದು ಐನ ಲೆವೆಲ್ ಮನ್ಪೆರಗ ಆಪುಜಿ ಅಂಚ ಐತ ಲೆವೆಲ್ ಮನ್ಪೆರಗ ತಿರ್ತೆ ಸರಿ ಲೆವೆಲ್ ಆನಂದ ಪಂಡ ತಿರ್ತದ ಫಸ್ಟ್ ಸಾಲೆ ಒಂಜಿ ನೂಲು ಲೆವೆಲ್ಗ್ಲ ವಾಟರ್ ಲೆವೆಲ್ ಸ್ಪಿರಿಟ್ ಲೆವೆಲ್ ಪೂರ ಲೆವೆಲ್ಗ್ಲ ಇತ್ತಂಡ ಅವು ಐರ್ದು ಬುಕ್ಕ ಕರೆಕ್ಟ್ ಮಿತ್ತ ಮುಟ್ಟಲ ಅಂಚನೆ ಪೋಪುಂಡು ತಿರ್ತ ಸಾಲು ಕರೆಕ್ಟ್ ಆಂಡ ಬುಕ್ಕ ಮಿತ್ತಗ ಪೂರ ದಾಲ ಸಿಮೆಂಟ್ ಪಾಡ್ಯಾರ ತಿಕ್ಕುಜಿ ಅಂಚನೆ ಲಾಕಿಂಗ್ ಮಂತೊಂದು ಪಾಯರ ಇಪ್ಪುನ ಬುಕ್ಕ ಅಂದೆಕ್ ಸಾರ್ನೆ ಇಜ್ಜಂದ್ ನಿರ್ದಾರ ಐರ್ದು ಬುಕ್ಕ ಪ್ಯಾಚ್ ಪ್ಯಾಕಿಂಗ್ ಲ ಕೊರಿಯರ್ ಆಪುಜಿ ಐಕ್ ಬೋಡಾತ್ ಫಸ್ಟ್ ಸ್ಟೆಪ್ ಕರೆಕ್ಟ್ ಲೆವೆಲ್ ಬೋರ್ಡ್ ಹಾಕೊಂಡು ಅಂಚ ಎಂಕ್ಲ ಒಂಜಿ ಪೀಸ್ ಕಟ್ಟದಾನಾಗ ಒನಸ್ಸಿಗೆ ಪೊಡ್ತಾಂಡು ಅಂಚ ಒನಸ್ಸಿಗೆ ಪೋಯ ಒನಸ್ಸಾದ್ ರೆಸ್ಟ್ ಮುಗಿನೇರ್ದುಕ್ಕ ಕೂಡ ಬೇಲೆ ಶುರು ಮಂತ ಅಂಚ ಸಿಮೆಂಟ್ ಪಾಡೊಂದಿತ್ತನ ಫಸ್ಟ್ ದ ಮೆಥಡ್ ಬಿಡ್ಚಿಂದೊಂಡೇರು ಮೇಸ್ತ್ರೆಲು ಬೇಲೆ ಎಲ್ಲ ಸ್ಲೋ ಅವೊಂದಿತ್ತು ನಿರ್ದಾರ ಅಂಚಿಂಚಿ ಕೋಲು ದೀರ್ದು ಐತ ವಾಟರ್ ಲೆವೆಲ್ಗೆ ಸಿಮೆಂಟ್ ಪಾರ್ದು ಐತ ಲೆವೆಲ್ಗೆ ಮಡ್ ಬ್ಲಾಕ್ ಸೆಟ್ಟಿಂಗ್ ಮನ್ಪುನ ಪಂಡದು ಪ್ಲಾನ್ ಆಂಡ್ ಅಂಚ ಎಂಕ್ಲ ಸಿಮೆಂಟ್ ಪುರ ಪಾರ್ದು ಲೆವೆಲ್ ಮಂತೊಂದಿಪ್ಪುನಾಗ ಧನುಷು ಬ್ಲಾಕ್ ಪತ್ತೊಂದು ಬರೊಂದಿತ್ತೆ ಅಂಚನೆ ಅಲ್ಲಲಾತೆ ಆ ಸೈಟ್ ಇಡ್ಲ ಭಯಂಕರ ತಾರೊಂದಿತ್ತಂಡು ಫೌಂಡೇಶನ್ ದ ಉಲಾಯ್ದ ಮಣ್ಣಲ ಕಲತ್ ನಾವು ಇದು ಕಾರ್ ಉಲಾಯಿ ಹೋಂದಿತ್ತಂಡು ಅಂಚ ಧನುಷು ಬ್ಲಾಕ್ ಪತ್ತೊಂದು ಬಣ್ಣಾಗ ಆನ ಕಾರ್ ಮರಂಪುರ್ದು ಮಿತ್ತು ಮುಟ್ಟ ತಾರ್ದಿತ್ತಂಡು ಅತ್ಪಾಗ ಒಂಜಿ ಆನ ಅವಸ್ಥೆನು ತೂರ್ಲೆ ಓಡೆ ಒಯ್ಪು ನೆಂಗ್ ಕೊರಿಯಾಗ ಆಪುಜು ಒಯ್ಪಿಯೇ ಲಕ್ ಓಡೆ ಸೌಂಡ್ ಒಯ್ಪುಡ ಬರ್ಪುಜಿ ಕೈ ಕೊರಿಗ ಬರ್ಪುಜು ಕೈ ಅವರಿಂದ ಓಡೆ ಕಂಚೆ
ಅಂಚ ಆನೆ ಮಿತ್ತು ಒಯ್ತು ಪಾರ್ದು ಐದು ಬುಕ್ಕ ಸಿಮೆಂಟ್ ಪ್ರಪಾರ್ದು ಲೆವೆಲ್ ಮಂತದ್ದು ಒಂತೆ ಬ್ಲಾಕ್ನು ಪುರ ಒಂಜಿ ಸಾಲಿಗೆ ದಿಡೊಂದು ಪೋಯ್ಲೆ ಕಾನೆ ಒಂತೆ ಸಿಮೆಂಟ್ ಲ ಖಾಲಿ ಆಂಡ್ ಐದು ಬುಕ್ಕ ಯಾನ್ಲ ಧನುಷ್ಲ ಎಂಸೆಂಡ್ ರಾಶಿ ಪಾರ್ದು ಯಾನ್ ಐನ್ ಮಿಕ್ಸಿಂಗ್ ಮಂತ್ ಒಂದಿತ್ತೆ ಅಂಚ ಎನ್ನ ಅವು ಬೇಲ ಒಂದ್ ಇಪ್ಪನಾಗ ಈ ಪೇಡೆ ಧನುಷ್ ಬ್ಲಾಕ್ನು ಪುರ ಕಟ್ಟ್ಯರಾಗ ಬೋಡಪ್ನಡೆ ಇಪ್ಕೊಂಡೋದು ಪುರ ದಿಡೊಂದಿತ್ತೆ ಅಂಚ ಎಂಕ್ಲ ಮಧ್ಯಾಹ್ನದ ಬುಕ್ಕ ಪಿರಾವ್ದ ಸೈಡ್ಗೆ ಬ್ಲಾಕ್ ಕಟ್ಟನ ಅಂಚ ಅಲ್ಪದ ಒಂಜಿ ಸಾಲು ಫಿನಿಶ್ ಆದ್ ಐದು ಬುಕ್ಕ ಇಂಚಿದೆಗಲ ಅಂಚನೆ ಕಟ್ಟನ ಪಂಡದು ಕೋಲು ಪುರ ದೀರ್ದು ಸಿಮೆಂಟ್ ಪುರ ಪಾರ್ದು ಕೊರ್ಲೆಕನೆ ಮೇಸ್ತ್ರಿ ಲೈಟ್ ಲೆವೆಲ್ ಮಂತೊಂದಿತ್ತೇರೆ ಅಂಚ ಲೆವೆಲ್ ಮಂತನ ಸಿಮೆಂಟ್ ದ ಮಿತ್ ಯಾನ್ ಬ್ಲಾಕ್ ಕೊರ್ಲೆಕಾನೆ ಮೇಸ್ತ್ರಿ ಲೈನ್ ದೀರ್ದು ಸೆಟ್ಟಿಂಗ್ ಮಂತದು ಲಾಕ್ ಮಂತದಾತ್ ಐದು ಬುಕ್ಕ ಅವಲ ಫಿನಿಶ್ ಮಂತದಾತ್ ಸುರುಕು ಪಂಡ ವನಸ್ಸಿಗೆ ದುಂಬು ಒಂತೆ ಕಟ್ಟದು ಬಾಕಿ ಐನ ಪ್ಲೇಸ್ ಅಡಿಗೆ ಪೋಯ ಅಂಚ ಅಲ್ಪದ ಬರ್ತಿ ಮನ್ಪುನ ಪಂಡದು ಅಡೆಗೆ ಕೋಲು ಪುರ ದೀರ್ದು ಯಾನ್ ಸಿಮೆಂಟ್ ಪಾಡ್ಲೆಕಾನೆ ಮೇಸ್ತ್ರಿ ಲೈನ್ ಲೆವೆಲ್ ಮಂತೊಂದು ಬರ್ತದೆ ತರೇರ್ದಾರೆ ಒರೋಣಿ ಸಿಮೆಂಟ್ ಪಾಡ್ದು ಲೆವೆಲ್ ಮಂತ ಐದು ಬುಕ್ಕ ಧನುಷ್ ಬ್ಲಾಕ್ನ ಪೂರ 11 ಕೊರ್ಲೆಕಾನೆ ಯಾನ್ ಐನದೆ ತೊಂದು ಕೊರೊಂದಿತ್ತ ಮೇಸ್ತ್ರಿಲೆಗ್ ಅಂಚ ಆರ್ ಐನ ದೀರ್ದು ಸೆಟ್ಟಿಂಗ್ ಮಂತದು ಐನಲ ಪಂಡ ಆ ಸೈಡ್ ಲ ಒಂಜಿ ಸಾಲು ಫಿನಿಶ್ ಮಂತ ಐದು ಬುಕ್ಕ ಒಂತೆ ಸಿಮೆಂಟ್ ಒರಿಂಡ್ ಪಂಡದು ಎದುರ್ದ ಸೈಡ್ ಕಟ್ಟುನ ಪಂಡದು ಅಲ್ಪ ಲಂಚನೆ ಯಾನ್ ಸಿಮೆಂಟ್ ಪುರ ಪಾರ್ದು ಕೊರ್ಲೆಕಾನೆ ಮೇಸ್ತ್ರಿ ಲೈನ್ ಲೆವೆಲ್ ಮಂತೊಂದಿತ್ತೇರು ಅಂಚನೆ ಧನುಷ್ ಬ್ಲಾಕ್ ಪೂರ ಕೊಂಡೋದಾತದು ಕೊರೊಂದಿತ್ತೆ ಅಂಚ ಐನ್ ಪೂರ ಲಾಕ್ ಮಂತದು ದೀರೊಂದು ಪೋದು ಅಂಚ ಬೇಲೆ ಮಂತೊಂದು ಇಪ್ಪುನಾಗ ಪೊರ್ತುಲ ಒಂದು ಬತ್ತಿತ್ತಂಡು ಅಂಚ ಧನುಷ್ ಟೂಲ್ಸ್ ಪುರ ದೆಕ್ಕುನ ಪಂಡದು ಪೋಯೆ ಯಾನ್ ಮೇಸ್ತ್ರಿಲೆಗ್ ಬ್ಲಾಕ್ ಪೂರ ಕೊಂಡೋದು ಕೊರೊಂದಿತ್ತೆ ಅಂಚ ಆರೈನ್ ಲೆವೆಲ್ಗ್ ತೀರ್ದು ಲಾಕ್ ಪುರ ಮಂತದು ಸೆಟ್ಟಿಂಗ್ ಮಂತದು ಫೈನಲಿ ಎಂಕ್ಲ ಇನಿತ್ತ ಈತ್ ಬೇಲೆ ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗ್ ಪೋಯ.